ನಿಂಗಲ್ಲ ಪಿನ್ನೆಂಟಿಗೆ ಜೋರು ಬಡ ಆತನ ಪಾಪ ಮತ್ತೆ ಪಿನ್ನೆಂಟಿ ಜೋರು ಬಡ ಆತಂಡೆ ಸೇ ಹಾಯ್ ಮಕ್ಕಳೇ ಹಾಯ್ ಹಾಯ್ ಲೋಬರ್ಟ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಇನ್ನಿತ ತಮ್ಮನೇಲ್ ತೂದೆ ನಿಕ್ಲಿಗೆ ಅಂದಾಜ್ ಆದಿಪ್ಪು ಆನಿವರ್ಸರಿ ಅಂಕಲ್ನ ಸೊ 3 ವರ್ಷ ಕಂಪ್ಲೀಟ್ ಆಂಡ್ ಅತಿ ಜಾನ್ ಬಂಗಾರ ಹಾಯ್ ಮಲ್ಪ್ಲೆ ನಮ್ಮ ಗೈಸ್ ನಕ್ಲಿಗೆ ಹಾಯ್ ಮಲ್ಪ್ಲೆ ಹಾಯ್ ಹಾಯ್ ಮಲ್ಪ್ಲೆ ರೇಲ್ ಬೈದನ್ ಮಿಂಚ್ ಬಲ್ಲಿ ಹಾಯ್ ಮಲ್ಪ್ಲೆ ಹಾಯ್ ಮಪ್ಪುಜಾರಿ ಇನ್ನೊಂದು ಫಂಕ್ಷನ್ ಉಂಡು ಗೈಸ್ ಕಸಿನ್ ಎಂಗೇಜ್ಮೆಂಟ್ ಉಂಡು ಅಡೆಗೊಂಜಿ ಪೋಡು ಅಲ್ತ ಬೊಕ್ಕ ಬಯ್ಯ ಒಂಜಿ ಸರ್ಪ್ರೈಸ್ ಉಂಡು ತೂಕ ಈ ವ್ಲಾಗ್ ಅನ್ನು ಸ್ಕಿಪ್ ಮನ್ಪಂದೆ ಕಂಟಿನ್ಯೂಸ್ ಆದ ತೂಲೇನಿಗಳು ಸರಿ ಗೈಸ್ ಇಂಥ ವ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಕೊಡ್ದು ಮೊನ್ನಿಗಳು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋಡಿ ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಅಂಚನೆ ಸಾರಿ 20 days ಗ್ಯಾಪ್ ಕೊಡ್ದಿತ್ತೆ ನಾನು ಕೆಲವು ರೀಸನ್ ಸಾನ್ವಿಗಂತ ಹುಷಾರ್ಲೆತ್ತೆ ಜ್ವರ ಪುರೆತ್ತೆ ಅಂಚನೆ ಆರ್ಡರ್ಸ್ ಪುರೆತ್ತಂಡೆ ಸೊ ಆಯ್ ಜಿ ವಿಡಿಯೋಸ್ ಮನ್ಪರೆ ನನ್ನ ಕಂಟಿನ್ಯೂಸ್ ಆದ 3 ದಿನ ಕೊರ ಬರ್ಕೊಂಡು ನಿಕ್ಲೆ ವಿಡಿಯೋ 3 ದಿನ ಇದನ್ನ ತತ್ತಂಡೆ 2 ದಿನ ಕೊರ ಟ್ರೈ ಮನ್ಪೆ ವಿಡಿಯೋ ಮನ್ಪರೆ ಸೊ ಅಂಚಾದ ನಾನು 20 days ಗ್ಯಾಪ್ ಜೊತೆ ಸೊ ಸಾರಿ ಫಾರ್ ದಟ್ ಸರಿ ಗೈಸ್ ಈ ಟೈಮ್ ಒಂದು ಇಂಥ ಒಂದು ಬ್ಲಾಗ್ ಅನ್ನು ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಎಂಗೇಜ್ಮೆಂಟಿಗೆ ಪಿದಾಡಿಯ ಗೈಸ್ ಒಂದು ಪಿದಾಟ್ನಾಗ ಹೆಂಗೆ ವಿಡಿಯೋ ಮನ್ಪರ ಐಕೋಸ್ಕರ ಫೋನಾಗ ನಾನು ವಿಡಿಯೋ ಮಂತಂದಿರಲೆ ಬೈಲೂರುಡು ಒಂಜಿ ಎಂಗೇಜ್ಮೆಂಟ್ ಉಪ್ಪುನು ಸೊ ಮಸ್ತ್ ದೂರ ಆಪುನು ಇಂಕ್ಲೆಗೆ ಸೊ ಪೋಯ್ ಎಡೆಗೆ ಚಿಕ್ಕಿ ನಂದಾಲ್ ಚಿಕ್ಕಿ ತುಲೆ ಅಕ್ಕ ತುಲೆ ಮೇರೆ ಇನಿತ ಮದ್ಮಲ್ಲೇರ್ನ ಅಮ್ಮ ಅಮ್ಮ ಅಂಚ ಹಂಗಲ್ಲ ಸಾನ್ವಿ ತುಲೆ ಪಕ್ಕಿ ತುಪಿನ್ ಸಾನ್ವಿ ಪಕ್ಕಿ ಅತ್ತೆ ಬಂಗಾರ ಉಂಡು ಪಕ್ಕಿ ಉಂಡು ಅಲ್ಲ ಪಕ್ಕಿ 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 ಅತ್ತೆ ಬಾ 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 ಅಂದತೆ ಆಯ್ಕೆ ಫುಡ್ ದಿಗದನತ್ತ ಲೈಟ್ ಬರುತ್ತೆ ಖುಷಿ ಆತ ನೆಕ್ಲೆಗೆ ಶಾನು ಕೇಕ್ ತಿನ್ನೋದು ಮೂಲ್ತು ಒಂದು ಪರ್ನಿಕಲು ಫ್ಯಾಮಿಲಿ ಫೋಟೋ ಒಂದುಂಡು ಈ ಫ್ಯಾಮಿಲಿ ಫೋಟೋ ಟು ನಮ್ಮ ಪಿನ್ನಿ ಚಿಕ್ಕಿ ಮಿಸ್ ಆತೀರು ಆರು ಪಾಪ ಸಾನ್ವಿಗೆ ಒಣಸ್ಕೊಂಡ್ರೆ ಬೋದಿತ್ತೇರು ಅಂಚಾದ ಎಂಕುಲು ಏತ್ಲೆತ್ತಂಡಲ್ಲ ಅವ್ರು ತಗೊಂಡಿತ್ತಿಜೇರು ಬೊಕ ಫೈನಲಿ ಎಂಚಾಂಡಲ್ಲ ತುಯ್ಯೇರು ಬತ್ತೇರು ಅಂಚೆನೆ ಒಂಜಿ ಫ್ಯಾಮಿಲಿ ಫೋಟೋ ಎಲ್ಲ ದೆತ್ತ ಮೂಲ್ತು ಒಂದು ಪರ್ ಎನ್ನ ಚಿಕ್ಕಮ್ಮ ನಕಲ್ 3 ಜನಲ್ಲ ಇತ್ತೊಟ್ಟು ಬ್ಲಾಗ್ಸ್ ಇಡು ತೋಜಿದಿತ್ತಿಜೇರು ಇಂಥ ಬ್ಲಾಗ್ ಇಡ ಹೆಣ್ಮಕ್ಳೇನು ತೋಜ್ಪ ಒಂದಿಲ್ಲ ನಿಕ್ಲೆ ಸಾನ್ವಿನ ಒನಸ ಅಂಡು ತುಲೈತೆ ಪೋಕ್ರಿ ಮನ್ಕೊಂಡು ಪೋಕ್ರಿ ದೋಮಿ ಹಾಯ್ ಮಕ್ಳೆ ಹಾಯ್ ಹಾಯ್ ಸಾನ್ವಿ ಆ ಮುಂಡರಿ ಗೀತಾ ಕಲ ದಾಸೆ ಕಲ ಒಂದು ಪೇರ್ತಲೆ ಬಿಸಿ ದಾಸೆ ಕಂತಿ ಮೋನೇನೆ ದುಬ್ಜೇರ್ 1 minute ಬಿಸಿ ತುಲೆ ಅವಳು ಆರೆಂಜ್ ಕಲರ್ ತೀರೆ ಪಡ್ದಿರತ್ತೆ ಎನ್ನ ಚಿಕ್ಕಮ್ಮಾರು ಸೊ ಆರ್ನನೆ ತೋಟ ಮಸ್ತ್ ಶೋಕ್ ಮಲ್ತು ತೇರ್ತುಲೆ ಅಂಚನೆ ಮಲ್ಲಿಗೆದ ತೋಟ ಅಂತೂ ಮಸ್ತ್ ಶೋಕ್ ಆತಂಡು
ಗತಿ ಏರ್ನಡಿ ಬೈದೀನಿ ಏರ್ನಡಿ ಬೈದೀನಿ ಬನ್ನಿ ತೆಲ್ಪಲೆ ಬಾಬಾ ತೆಲ್ಪಲೆ ತೆತ್ತಿ ಇಲ್ಲಿ ತೆತ್ತಿ ಅದೇ ಇಲ್ಲಿ ತೆತ್ತೀನಿ ఇంకల పిన్నేంటికి జోరు పడాతుంది పాప అతే పిన్నేంటి జోరు పడాతుంది ಸ್ಪೆಷಲ್ ಪುರ ಅದೇ ಮೆಲ್ಲ ಮೆಲ್ಲ ಎಂಗೇಜ್ಮೆಂಟ್ ಪೂರ ಪೋದ್ ಪೂರ ಬತ್ತ ಗೈಸ್ ನಾನಿತ್ತೆ ಹೊಂತೆ ಪೊಡ್ತೊಡು ಪಿದಾಡು ಕದ್ರಿಗೆ ಪೋರೆಂಡು ಸೊ ದಾದ ವಿಷಯ ಎಂಚಿನ ಅನ್ಪೆ ನಿಕ್ಲೆಗೆ ಸರಿ ಗೈಸ್ ಇತ್ತೆ ಪಿದಾಡುವೆ ಪಿದಾಡ್ದು ರಾಜರ್ ನೊಟ್ಟುಗು ನಿಕ್ಲೆಗೆ ತಿಕ್ಕುವೆ ತುಲಿ ಗೈಸ್ ಎಂಗ್ಳು ಪಿದಾಡಿಯಾ ರಾಜರ್ಲು ಒಲ್ಲೇರು ಪನ್ನಿ ರಾಜರೇ ಏರೆಲ್ಲ ತಾರ್ಪುನ್ನಮ್ಮ ಪನ್ಪು ಜಾತೆನಮ್ಮ ಸಸ್ಪೆನ್ಸ್ ಬಟ್ ಎಂಗಲ್ಲ ತಮ್ಮನೇಲ್ ತೋದ್ನಿಕ್ಲೆಗೆ ಗೊತ್ತಾವು ಅಮ್ಮ ಪಪ್ಪನ ಗಿಫ್ಟ್ ನೆಂಕುಲೆ ಪತಾರು ಹೋಗಿ ಅನ್ನಂದು ಹಾಕ್ಲಿಕ್ಕೆ ಆಪು ಚೇಂಜ್ ಆದ ಎಂಗಳು ಬೋದು ಅದು ಗಿಫ್ಟ್ ಒಂದು ತೂಕ ಅದೇ ಪೋದ ಅದೇ ತೂಕ ಇದು ಫಸ್ಟ್ ರಿಕ್ಷೋಡ್ ಬೋಡು ಅಲ್ದ ಬಕ್ಕ ಬಸ್ ಬೋಡು ಅಲ್ದ ಬಕ್ಕ ಕೂಡ ರಿಕ್ಷಾ ಬೋಡು ಸರಿ ಗೈಸ್ ಪೋಯಿ ತೂಕ ಗೈಸ್ ಎಂಗಳು ಕೊಲ್ನಾಡು ಬತ್ತಾ ನಾನು ಎಕ್ಸ್ಪ್ರೆಸ್ ಕಾರ್ ಹೋಗಿಲ್ಲ ಇಂಚ ಮಸ್ತ್ ಸಮಯ ಬೊಕ್ಕ ಬರ್ತೀನಿ ಎಂಗಳು ಗಾಡಿಡೆ ಫೋನ್ ಸರಿ ಗೈಸ್ ನಾನು ಸೀದೈತೆ ಕದ್ರಿ ಕದ್ರಿ ಫೈನಲಿ ನಮ್ಮ ಕದ್ರಿಗೆ ಬತ್ತ ಏತರದ ಶೋರೂಮಿಗೆ ಸೊ ಮೂಲೊಂಜಿ ಸ್ಕೂಟರ್ ದೆತ್ತೊನ್ಗ ಅನ್ಪಂದು ಮಾಮಿನೆಲ್ಲ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಎಂಕ್ಲೆಗೆ ಸೊ ಅಕಲೇ ಬರ್ರೆ ಐಜಿ ಅಂಚಾದ ನಮ್ಮನೆ ಬತ್ತ ಮೂಲೊಂಜಿ ಸ್ಕೂಟರ್ ದೆತ್ತೊನ್ಗ ಪಂದು ದಾಯಪಂಡ ಯಾನ್ಲ ಇತ್ತೆ ಜಾಸ್ತಿ ಅದು ಪೋಸ್ಟ್ ಆಫೀಸ್ಗೆ ಬರೋ ಪೋಪೆ ಐಕೋಸ್ಕರ ಸೊ ಎಲೆಕ್ಟ್ರಿಕ್ ಸ್ಕೂಟರ್ನ ದೆತ್ತೊನ್ಗ ಪಂದು ಡಿಸೈಡ್ ಮಲ್ತ ಸೊ ಮೂಲ್ ತೂವೊಂದುಪ್ಪರು ವಾಟರ್ ಪ್ರೂಫ್ ಪನ್ಪೇರು ಐಕೋಸ್ಕರ ಐತ ಪಾರ್ಟ್ಸ್ ಅನ್ ಪೂರ ತುಲೆ ಮೂಲ್ ದೀತೇರು ಅಂಚನೆ ಐತ ಬ್ಯಾಟ್ರಿನ ನೀರ್ದುರೈ ದೀತೇರು ಅಂಚನೆ ಮೊಕಲ್ನ ಸರ್ವಿಸ್ ಸೆಂಟರ್ ಉಪ್ಪುನು ಕೊಟ್ಟಾರಡು ಸೊ ಫುಲ್ ಡೀಟೇಲ್ ಲೊಕೇಶನ್ ಪೂರ ಯಾನ್ ಪಾಡ್ದುಪ್ಪೆ ಡಿಸ್ಕ್ರಿಪ್ಷನ್ ಚಕ್ ಮನ್ಪೊಲಿ ನಿಕ್ಲೇಗ ಬೋಡಿ ತಂಡ ಸೊ ಬರೋಲಿ ತೂವೋಲಿ ನಿಕ್ಲೇಗ ಸೊ ಈ ಸತ್ತಿದ ಒಂಜಿ ನಮ್ಮ ಆ್ಯನಿವರ್ಸರಿಗೆ ಹೊಸ ಮೆಂಬರ್ ಆ್ಯಡ್ ಆಯರ್ ಲವ್ ಬರ್ಡ್ಸ್ ಫ್ಯಾಮಿಲಿಗೆ ಆ್ಯಡ್ ಆಯರ್ ಸೊ ಮಸ್ತ್ ಖುಷಿ ಸರಿ ಗೈಸ್ ಅಪಂಡ ಕಂಟಿನ್ಯೂಸ್ ಆದ ಈ ವಿಡಿಯೋನು ಸ್ಕಿಪ್ ಮನ್ಪಂದೆ ಲಾಸ್ಟ್ ಮುಟಲ ತೂಲೆ
అయ్యే కుసేపు ನುಟ್ಟು ಹೆಚ್ಚು ನಮ್ಮಕ್ಕ ಚಾಕ್ಲೇಟ್ ಕೊರಿಯರು ತಿಳಿ ಓಪನ್ ಮಾಡ್ತಿಲ್ಲ ರಾಜಿ ಎಂಚೊಂಡು ಚಾಕ್ಲೇಟ್ ದುಃಖ ಏತಾರ ತಕನ ಚಾಕ್ಲೇಟ್ ಸಾನಿ ಚಾಕ್ಲೇಟ್ ಕೊರಡ್ಕೊಂಡು ಕೊರ್ಪೇರು ಪಪ್ಪ ಫುಲ್ ಚಾರ್ಜ್ ಅದೆಲ್ಲ ಕೊಂಡದ್ದು ಅಂದು ನಮ್ದೊಂಜಿ ಮತ್ತೆ ಬೆತ್ತ ಬೆತ್ತ ಅಕಲ್ನ ಒಂದು ಲೋಗೋ ಲೋಗೋ ಟೇಸ್ಟ್ ಟೇಸ್ಟ್ ಇದೇ ಕೊರ್ಪ ಚೋಗಣ್ಣ ಹಾಂ ತಿನ್ನಿ ಅಮ್ಮ ಇದೇ ಕೊರ್ಪ ತಗೋನಾ ತಗೋ ಚಾಕ್ಲೇಟ್ ಬಲ ಕಣ್ಣು ಚಾಕ್ಲೇಟ್ ನನಗೊಂದು ಬರಲಿ ಬೆಳಿ ಅಲ್ಲಿ ಹಾಕೋಲಿ ಬಾಬಾ ಚಾಕಿ ಚಾಕಿ ಚಾಕುಂಡೆ ಅಲ್ಲಿ ಯಾವ ಖಾಲಿ ಅಂಡವು ಖಾಲಿ ಬಾಬು ಖಾಲಿ